ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆ ಲೈಕ್ ಮನ್ ಶೇರ್ ಮನ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇನ್ನೊಂದು ನಿಕ್ಲೆಗ್ ಸ್ಪೆಷಲ್ ಅವಲ್ ಮಿಲ್ಕ್ ಮಲ್ತು ತೋಜವೆ. ಅವಿಲ್ ಮಿಲ್ಕ್ ಎಂಚ ಮಲ್ಪುನ ಬಂದು ನಿಕ್ಲೆಗ್ ಏನು ತೋಜವೆ. ಈ ಒಂಜಿ ರೆಸಿಪಿ ನಿಕ್ಲು ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಈ ಮೈಸೂರು ಪಾನ್ ದಿತ್ತಿನ ಬಾರಿ ಎಡ್ಡೆ. ಮೈಸೂರು ಪಾನ್ ಇಂಚ ಚೋಲ್ ದೆಪ್ಪೊಡು. ಚೋಲ್ ದೆತ್ತದು ಬೊಕವೇನು ಮೈಸೂರು ಪಾನ್ ಚೋಲ್ ದೆತ್ತ ಅಂಡೆ ನಾನು ಒಂದು ನೆಲಗಡಲೆ ಬೊಕ್ಕ ಒಂದು ಗೋಡಂಬಿ ಪಾಡುಜೇರು ಚೂರು ಗೋಡಂಬಿ ಎತ್ತನ್ನ ಬೀಜ ಮುಂಡು ಬೊಕ್ಕ ಬಜಿಲ್ ಬೊಕ್ಕ ಪೇರು ಬೊಕ್ಕ ನೆಕ್ ನನ್ನ ಐಸ್ಲ ಬೊಕ್ಕ ಒಂಚೂರು ಐಸ್ ಕ್ರೀಮ್ ಮಾತ ಪಾಡುವೆ. ಸ್ಪೆಷಲ್ ಅವಲ್ ಮಿಲ್ಕ್ ಒಂಜಿ ಮಲ್ಪುಗ ಪಂದ್ ನಿಕ್ಲೆ ಮಾತ ಎಂಚ ಮಲ್ಪುನ ಬಂದು ತೋಜಾಯರೋಸ್ಕರ ಮಂತದ ಪಂದ್ ಈತ್ ಇಂಚ ಸಣ್ಣ ಆವಡು ಈತ್ నేను ಮಸ್ತ್ ಸಣ್ಣ ಆದ ನಾನು ನೆಕ್ ಪೂರ ಒಂಜಿ ಗ್ಲಾಸ್ ಪಾಡು ಒಂಜಿ ಐಟಮ್ ಪೂರ ಪಾಡ್ನು ಒಂದು ಪರ್ಂಡ್ ಅದಂಡೆ ಮೈಸೂರು ಪರ್ಂಡ್ ಮಸ್ತ್ ಖುಷಿ ಆಪುನ ಅವಲ್ ಮಿಲ್ಕ್ಗ್ ಮೈಸೂರು ಪರ್ಂಡ್ ಬೇತೆ ಪರ್ಂಡ್ ಅಂತ ಟೇಸ್ಟ್ ಆಪುಜಿ. ಗೈಸ್ ಫಸ್ಟ್ಗೆ ಒಂದು ಬಜಿಲ್ ಪಾಡ್ಗ ಚೂರು ಬಜಿಲ್ ಪಾಡೋಡು ಬಜಿಲ್ ಪಾಡ್ದ ಅಂಡ್ ಬಜಿಲ್ ಪಾಡ್ದಾದು ಚೂರು ಪೇರ್ ಪಾಡ್ಗ ಪೇರು ಅವಲ್ ಮಿಲ್ಕ್ ಪಂಡ ಪೇರ್ ಪಾಡು ಅಂತಂದೆ ಪೇರ್ ಪಾಡ್ದ ಅಂಡ್ ಪೇರ್ ಪಾಡ್ದದು ನಮ್ಮ ಪರ್ಂದ್ ಪಾಡ್ಗ ಪರ್ಂದ್ ಪಾಡ್ದದೆ ಗೈಸ್ ತುಲೆ ಪರ್ಂದ್ ಪಾಡೋಡು ಅವಲ್ ಮಿಲ್ಕ್ಗ್ ಒಂದು ಇಂಚ ಮಲ್ಪೊಡು ಪರ್ಂದ್ ಇಂಚ ಮಲ್ತಂದಂಡ ತಿನಿಯರೆ ಸೋಕಾಪುಂಡು ಇಂಚ ಪರ್ಂದ್ ಪಾಡೋಡು ಇಂಚ ಪರ್ಂದ್ ಪಾಡ್ದಾದು ಸ್ಪೆಷಲ್ ಅವಲ್ ಮಿಲ್ಕ್ ಬೊಕ ಐಕ್ ಉಂದು ಪಾಡ್ರೋಂಡು ನೆಲಕಡ್ಲೆ ಪಾಡ್ಗ ಇಂಚ ನೆಲಕಡ್ಲೆ ಪಾಡ್ಗ ನೆಲಗಡ್ಲೆ ಪಾಡ್ಗ ನೆಲಗಡ್ಲೆ ಪಾಡ್ದಾದು ಗೋಡಂಬಿ ಚೂರು ಗೋಡಂಬಿ ಪಾಡ್ಗ ಗೋಡಂಬಿ ಪಾಡ್ದಾಂಡು ಗೋಡಂಬಿ ಪಾಡ್ದಾದು ನೆಕ್ಸ್ಟ್ ದಾದ ಮನ್ಪೊಡು ಬರ್ತಂಡೆ ಎಲ್ಲಿಲ್ಯ ತುಂಡು ಐಸ್ ಪಾಡೋಡು ಐಸ್ ಅವು ಒಂಜಿ ಮಸ್ತ್ ಒಂಜಿ ಟೇಸ್ಟ್ ಆಪುಂಡು ಐಸ್ ಪಾಡ್ದಾನ ಎಲ್ಲಿಲ್ಯ ತುಂಡು ಐಸ್ ಇಂಚ ಪಾಡೋಡು ಗೊತ್ತಾಂಡೆ ಇಂಚಿನೊಂಜಿ ತುಂಡು ಐಸ್ ಪಾಡ್ಗ ಎರಡು ತುಂಡು ಐಸ್ ಪಾಡ್ದಾನಾಗ ಒಂಜಿ ಬೊಕ್ಕಲ ಮಸ್ತ್ ಟೇಸ್ಟ್ ತಿಕ್ಕೆರೆ ನಿಕ್ಲೆಗ್ ಐಸ್ ಕ್ರೀಮ್ ಪಾಡೋಡು. ಐಸ್ ಕ್ರೀಮ್ ಪಾಂಡ ಬೊಕ್ಕಲ ಒಂಜಿ ಟೇಸ್ಟ್ ಡಬಲ್ ಟೇಸ್ಟ್ ಆಪುಂಡು. ಐಸ್ ಕ್ರೀಮ್ ಕೆಲವು ತಿಕ್ಕುಡು ಪಾಡುಜೇರು ಇಂಕ್ಲ ಐಸ್ ಕ್ರೀಮ್ ಪಾಡೊಂದುಲ್ಲ ಡಬಲ್ ಟೇಸ್ಟ್ ಆಯರೆ. ಒಂದು ಐಸ್ ಕ್ರೀಮ್ ಪಾಡ್ದಾನಾಗ ಮುಂಚೆ ಎಕಡೊಂದು ಚೂರು ಸಕ್ಕರೆ ಪಾಡ್ರಿತ್ತು ನಾವು ಮರ್ದತ್ತುಂಡು ಅಂಚ ಸಕ್ಕರೆ ಅಂತೆ ಪಾಡೋಡು ಐಕ್ ಸಕ್ಕರೆ ಪಾಡ್ನ ಮಸ್ತ್ ಟೇಸ್ಟ್ ಆಪುಂಡು. ಸಕ್ಕರೆ ಪಾಡ್ಗ ಮುಂಚೆ ಸಕ್ಕರೆ ಪೂರ ಪಾಡೋದು ಸಕ್ಕರೆ ಪೂರ ಪಾಡ್ರೋಂಡು ಸಕ್ಕರೆ ಪಾಡ್ದಾನಾಗ ಮಸ್ತ್ ಟೇಸ್ಟ್ ಆಪುಂಡು. ಓಕೆ ಅವಲ್ ಮಿಲ್ಕ್ ರೆಡಿ ಆತುಂಡು. ನಾನು ಅಂದೇನು ದಾದ ಮನ್ಪೊಂಡ ಇಂಚೆನೆ ಅವಲ್ ಮಿಲ್ಕ್ ಮಲ್ತು ಕೊರ್ಪುನು ಸಕ್ಕರೆ ಒಂಚೂರು ಮಿಗ್ಲು ಪಾಡುವೆರು ಸಕ್ಕರೆ ಇನ್ನೊಂತೆ ಮಿತ್ತು ಪಾಡ್ದೆ ನಾನು ಆಯ್ನು 2 ಸ್ಪೂನ್ ಮಲ್ತದು ಇಂಚ 2 ಸ್ಪೂನ್ ಇಂಚ ಪಾಡ್ನು ಇಂಚ ಪಾಡ್ದು ಬೊಕ ಇಂಚ ಕಲ್ಡಾವಣು ಇಂಚ ಕಲ್ಡಾವಣು ತುಯರೆ ಇಂಚ ಕಲ್ಡಾದು ಅಡಿ ಮೇಲು ಮನ್ಪೊಡು ಏರು ತಿನ್ಪುನಕ್ಲು ಇಂಚ ಮಲ್ಪುನು ನಿಕ್ಲು ಟ್ರೈ ಮನ್ಪ್ಲೆ ಮಾತೆಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರು ಮಾತ ಅವಲ್ ಮಿಲ್ಕ್ ಮಲ್ಪೆರೆ ಗೊತ್ತಿಜ್ಜಿ ಪಂದ್ ಇಂದು ತೂದು ಅವಲ್ ಮಿಲ್ಕ್ ಮನ್ಪ್ಲೆ ಅವಲ್ ಮಿಲ್ಕ್ ಮಲ್ತ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಾರನ ತಿನಿಯರ್ನ ಮಸ್ತ್ ಖುಷಿ ಆಪುಂಡು.
ಓಕೆ ಗೈಸ್, ಅವಲ್ ಮಿಲ್ಕ್ ರೆಡಿ ಆತಂಡು. ಈ ಅವಲ್ ಮಿಲ್ಕ್ ನಾನು ತಿಂದಿದ್ದು ಟೇಸ್ಟ್ ಮನ್ಪೆ ಇಂಚೆ ಆತಂಡು ಬಂದು. ಈ ಅವಲ್ ಮಿಲ್ಕ್ ತಿಂದು ಟೇಸ್ಟ್ ಮನ್ಪೆ ನಿಖಿಲ್ ಮಾತೆಲ್ಲ ಇಂಚೆನಿ ಮಲ್ಪೆಲ್ಲ ಟ್ರೈ ಮನ್ಪ್ಲೆ ಮಸ್ತ್ ಶೋಕ ಆಪು ತಿಂಡ್ರೆ. ಒಂಜಿ ಬಯ್ಯದ ಪೊರ್ತುಕು ಪೂರ ನಮಗೆ ಸ್ನ್ಯಾಕ್ಸ್ ಬದಲಿಗೆ ಒಂಜಿ ಅವಲ್ ಮಿಲ್ಕ್ ಮಲ್ತಿನ ಹೋಮ್ ಮೇಡ್ ಅವಲ್ ಮಿಲ್ಕ್ ಒಂದು ಭಾರಿ ಶೋಕ ಆತಂಡು. ಇಂಚಿನ ಒಂಜಿ ಅವಲ್ ಮಿಲ್ಕ್ ನಿಖಿಲ್ ಮಸ್ತ್ ಕಡೆಟ್ ಪೂರ ಪೇಟೆಡ್ ಬಾತ ತಿಂದುಪ್ಪಾರು ಇಂಚೆನೆ ಮಲ್ಪೇರು ಅವಲ್ ಮಿಲ್ಕ್ ಮಸ್ತ್ ಅವೇರ್ದುಲ ಮಸ್ತ್ ಟೇಸ್ಟ್ ಆಗ್ತದೆ. ದಾಯ ಪಂಡ ಇಲ್ಲಲ್ ಮಾತ್ರ ನನಗೆ ಬೋಡಿ ಪುನಃ ಸಾಮಾನು ಪೂರ ಜಾಸ್ತಿ ಪಾರ್ದು ಮಸ್ತ್ ಟೇಸ್ಟ್ ಮನ್ಪೇರು ಆಪುಂಡು. ಇನ್ನೊಂಜಿ ವಿಡಿಯೋನು ನಿಖಿಲ್ ಮಾತೆಲ್ಲ ತೂಲೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ದಯಮಂತದ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂತ ನಿಖಿಲ್ ಏನೊಂದು. ಓಕೆ, ಬಾಯ್.